ಇಲ್ಲ ಏತೊಂಜಿ ಅಂಬಡೆ ಉಂಡು ಈತೆಲ್ಲ ದೈಟ್ ಒಂದು ಕಷಿತದೈ 1 ವರ್ಷ ಆತಜಿ ಕನನಗನೆ ಅಂಬಡೆ ಇತ್ತಂದೆ ಎಲ್ಲಿಲ್ಲ ಈತೆ ಮಸ್ತ್ ಆತಂದೆ ತುಲೆ Hello everyone, welcome to KICHUCOOKS. इते कंचल बुक्क अंबड़े तंदे नेतुंजी एट्टे गोज्जु मनपुग मस्त टेस्ट हाकोंडु इंचा कट माड्पोडु इंचा एल्ल कट माड्पोडु इंचा कट माड्पोडु एल्ल इते बन्नल्लेड नीर दिते कंचालन फस्ट बेपग इते शो कोड्देक्कदु लुंबुदु फस्ट बेपोडु ಅದಕ್ಕೆ ಚೂರು ಉಪ್ಪು ಪಾಡ್ದು ಬೇಪಗ गुद्दुगा नेत्त उलाय बित्तले इज्जि आत्त टेस्ट उप्पुंडु तिनियारे बारी एड्डे हाकोंडु ಒಂಚೂರು ಚೀಪೆ ಬೊಕ ಒಂಚೂರು ಪುಳಿ ಮಿಕ್ಸ್ ಆದುಂಡು ಇತ್ತೆ ಆಯ್ತಾ ಒಟ್ಟಿಗೆನೆ ಅಂಬಡೆಲ್ಲ ಬೇಯಡು ಈ ಹಾಗಲಕಾಯಿ ಒಂದು ಕಂಚಾಲ್ ಬೊಕ ಅಂಬಡೆ ಮಸ್ತ್ ಎಡ್ಡೆ ಹಾಕೊಂಡು ಟೇಸ್ಟ್ ಹಾಕೊಂಡು ಒಟ್ಟಿಗೆ ಬೇಯಡು ನೆಕ್ 1 ಸ್ಪೂನ್ ಆಯಿಲ್ ಪಡುವೆ ನಮ್ಮ ಇಂಗ್ರೀಡಿಯೆಂಟ್ಸ್ ಪೂರ ಫ್ರೈ ಮಾಡ್ಕೊ ಬೊಕ ಒಂಜಿ ಐನ ಬ್ಯಾಡಿಗೆ ಮುಂಚೆ ಬೊಕ ರೆಡ್ ಕುದ್ದೆ ಮುಂಚೆ నేను షో కూడా ఆయిల్ ఫ్రై ಮಾಡ್ಕೊ
ಚೂರು ಕರಿಬೇವು, ಅರ್ಧ ಸ್ಪೂನು ಉದ್ದಿನಬೇಳೆ, ಅರ್ಧ ಸ್ಪೂನು ಕಡಲೆಬೇಳೆ, ಬೊಕ 1 ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ, ಬೊಕ 1/4 ಸ್ಪೂನ್ ದಾತು ಜೀರಿಗೆ, ಬೊಕ ಒಂಜಿ ಚೂರು ಪುಳಿ. ನೇಪಂಡ ಅಂಬಡೆ ಪಾಡುವೆ ಊರ್ದ ಅಂಬಡೆ ಅಂಡ ಮಸ್ತ್ ಪುಳಿ ಇಪ್ಪುಂಡು. ನೈಟ ಆತು ಪುಳಿ ಇಜ್ಜಿ ಎಂಚೋ ಕೊಡು ಕೆಂಪಾಯಿ ನೈಟ ಫ್ರೈ ಮನ್ಪುಗ. ತುಲೆ ಕೆಂಪಾಂಡು ನಾನು ಆಫ್ ಮನ್ಪುವೆ. ಫುಲ್ ಚೌಳಿ ಆಗ್ಬೇಕ ಗ್ರೈಂಡ್ ಮನ್ಪರೆ ಉಂಡು. ಮತ್ತೆ ಫುಲ್ ಚೌಳಿ ಆಗ್ಬೇಕ ಮಿಕ್ಸಿ ಜಾರ್ಗೆ ಪಾಡೋದಿಲ್ಲ. ಚೂರು ಮಂಜಲ್ ಪಡ್ಕ, ಬೊಕ 1/4 ಗಡಿ ತಾರೆ ನೈಸ್ ಅದು ಗ್ರೈಂಡ್ ಮನ್ಪ. ಚೂರು ನೀರು ಪಾಡೊಂದು ನೈಸ್ ಅದು ಗ್ರೈಂಡ್ ಮಂತ ನಾಡ ತವದಿತ್ತೆ ಬೆಚ್ಚಾರೆ. ನೆಕ್ ಒಂಜಿ ಸ್ಪೂನ್ ಆಯಿಲ್ ಪಾಡುವೆ. ಬೆಚ್ಚನಗ ಕರಿಬೇವು ಬೊಕ ಬೆಳ್ಳುಳ್ಳಿ ಜಜ್ಜಿದನ ಪಾಡೊಂದುಲ್ಲ. ಶೋಕು ಫ್ರೈ ಮನ್ಪುಗ. ಬೆಳ್ಳುಳ್ಳಿ ಜಜ್ಜಿದ ಪಾಡ್ಲೆ ಇದನ್ನ ರಟ್ಟುನ ಚಾನ್ಸ್ ಉಪ್ಪುಡು. ಬೊಕ ಏನು ಆಫ್ ಈರುಳ್ಳಿ ಪಾಡೊಂದುಲ್ಲ. ಶೋಕುಡು ಫ್ರೈ ಆವಡು. ಇತ್ತೆ ಬೇಯ್ಪದಿನ ಕಂಚಲ್ ಬೊಕ ಅಂಬಡೆ ಪಾಡೊಂದುಲ್ಲ. ಶೋಕುಡು ಬೇಯ್ದಿಲ್ಲ ಚೂರು ಫ್ರೈ ಮನ್ಪುಗ. ಇತ್ತೆ ಗ್ರೈಂಡ್ ಮಂತಿನ ಮಸಾಲೆ ಪಡ್ಗ. ಇತ್ತೆ ಶೋಕುಡು ಫ್ರೈ ಮನ್ಪುಗ. ಚೂರು ಮಿಕ್ಸಿದ ನೀರು ಪಡ್ಗ. ಬೊಕ ಒಂಜಿ ತುಂಡು ಈತ್ ಮಲ್ಲ ಬೆಲ್ಲ ಪಡ್ಗ. ಚೂರು ಉಪ್ಪು ಪಾಡೋಡು ಚಪ್ಪೆ ಉಂಡು. ಚೂರು ಉಪ್ಪು ಪಡ್ಗ. ಶೋಕುಡು ಮಿಕ್ಸ್ ಮನ್ಪುಗ. ಭಾರಿ ಟೇಸ್ಟ್ದ ಗೊಜ್ಜು ರೆಡಿ ಆಂಡ. ತುಲೆ ಸರ್ವ್ ಮಂತೊಂದುಲ್ಲೆ
ಸೂಪರ್ ಅದು ಬೈದನು ಇಂಚ ಮಂತನ ಕೈಪೆನೆ ಗೊತ್ತಾಪುಜಿ ಆತ ಟೇಸ್ಟ್ ಅದುಪ್ಪುಣು. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಆನ ಪಿರ ಬರ್ಪೆ. ಬಾಯ್.